ರಾಜ್ಯಭಾರ ಮಲ್ತೊಂದು ಬತ್ತನ ಚಿತ್ರ ಗ್ರಾಮ ದೇವರ ಚಿತ್ರ ಮಾಗಣಪತಿ ಮಾಲಿಂಗೇಶ್ವರ ದೇವರ ಮಹಾಪೂಜೆಗೆ ತರತಗ್ಗ ಒಂದು. ನನ್ನ ಪ್ರಕಾರಡೆ ಈ ಕುಲಕ್ಕೆ ಕುಲದೇವತೆಯಿಂದ ಬಂಪಾದುಕೊರ್ನ ಚಿತ್ರ ಕುಲಮಾಸ್ತ್ರಿ ಅಮ್ಮನ ಪಾದಮೂಲೆಗೆ ಪುಟ್ಯನು ಪಾಡೊಂದು. ನನ್ನ ಪ್ರಕಾರ ಕುಟುಂಬಗೆ ಕುಲದೈವಾದ ಮೇರೆ ಒಂದು ಬತ್ತನ ಚಿತ್ರ ಪರಮಾತ್ಮೆ ಬಪ್ಪರಿಯನ ನಿರ್ಪುನಂಜಿ ದುಂಬುದಿ ಒಂದು. ನನ್ನ ಪ್ರಕಾರಡು ಸರ್ಪ ಲಕ್ಕತ್ತಿನ ಮನ್ನಡೆ ಮಾಣಿಕ್ಯ ಲಕ್ಕತ್ತಿನ ದೈವ ಅಂಬಾಡಿದ ಮರಳು ಜುಮಾದಿ ಬಂಟನ ಕತ್ತಲದ ಬಾಮಗೆ ತರತಗ್ಗ ಒಂದು. ನನ್ನ ಪ್ರಕಾರಡು ದೈವರಾಜ ಕೋರ್ದಪ್ಪುನ ನಿರ್ಪುನ ಬತ್ತೊಂದು. ಮೂಲನಾಗನೊಂಜಿ ಪಂಥ ತಳದ ನಾಗಬ್ರಹ್ಮರ್ನ ಸಾರಥ್ಯನೇ ದುಂಬುದಿ ಒಂದು. ಸ್ವಾಮ್ಯಪ್ಪ ಮಂತ್ರಜಾವದಿಗೆ ತರತಗ್ಗ ಅದು ಬಿರಿಬಗ್ಗ ಅದು ಮಲ್ಪುಂಚಿತ್ತನ ಪ್ರಾರ್ಥನೆ. ವಾಕಾಲದ ಮಣ್ಣ ಏನಿ ಕಾಲದ ಸತ್ಯನ ಪಂಪಿನಡೆ ಮುಟ್ಟುವ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಕೋಡದ ಆತದಿನೊಟ್ಟು ಮದಿಪೆರ ಸಾಧ್ಯವಾದ ಪೂರ್ಣ ಅಂಡಲ ಕಿರಿಯ ಬಾರಿ ಮನುಷ್ಯ ಮಾತ್ರ ಎನಿಕೆಲೆ ಮದಿಪೆರ ಸಾಧ್ಯ ದನ ನಿತಾತ ದಿನೊಟ್ಟು ಶೇಖರ್ಷಿಯನ ಹಿರಿತನದ ಸಂಸಾರಡು ನಮ್ಮಿಂಚಿತ್ತನ ಶಕ್ತಿಲಗೊಂಜಿ ಕಿಂಡದ ಪೇರು ಸಿರಿಸಿಂಗಾರದ ಸೇವನೆ ಕೊರಡು ಪನ್ಪಿಂಚಿತ್ತನ ನಿರ್ಣಯ ಗ್ರಾಮ ದೇವರನ ದಯ ನಿಗಲು ಮಾಯುಡು ಬುದ್ಧಿ ಪುಟ್ಟಾಯನ ಪ್ರಕಾರವಾದ ಕೊರಡು ಪನ್ಪಿಂಚಿತ್ತ ನಿರ್ಣಯಡು ಜತ್ತಪಿತಾಟ ನಂಚಿತ್ತನ ಕಾಲ. ಸ್ವಾಮಿ ಅಪ್ಪೆ ಮಂತ್ರ ಜಾವದೆ ತೆನ್ಕಾಯಿ ಕುಂಗಡ ದೇಶಡು ಕುಂಟಾಳ ತಂತ್ರಿಲು ಜಪಕರಿತೊಂದಿತ್ತು ನಂಚಿತ್ತನ ಕಾಲ. ಸುಣ್ಣದ ಕಲ್ಲದವರು ಆದಾರ್ನ ಸೆರಂಗಗು ಬೂರೊಂಡ ಅಂಚಿತ್ತನ ಸತ್ಯಾಯಿನ ನಿನನು ಗುಬ್ಬಿ ದೇವರನ ಬಲತ್ತೆಡೆ ತುಂಕಂದ ಉಜ್ಜಲ್ಡೆ ಕರ್ಪು ಸ್ವಾಮಿ ಮುತ್ತಪ್ಪ ಸ್ವಾಮಿನ ಸಾನ್ನಿಧ್ಯೋಡು ಭಕ್ತಿಡ ಆರಾಧನೆ ಕತ್ತೊಂದು ಬತ್ತೇರಿ ಇರುವ ಇಲ್ಲಿ ಇರಂದಾಲ ಪಟ್ಟೊಡು ಕಾಂತು ಬೈದೆ ಬಾಳೊಂದಿತ್ತು ಚಿತ್ತನ ಕಾಲ. ತಾರಿಡೆ ತಿಂಡೇಲಿ ಕಂಗಡಿ ಬಜ್ಜೆಯಿ ಉಂಟದ ಕೋರಿ ಒರಿಯಂದಿಚಿತ್ತಿನ ಕಾಲ. ಪಚ್ಚ ಬಗೆಲ್ಡೆ ಮಾನಮತಿ ಪುಣ್ಣುಲ್ಲ ಮಾನನೇ ಹರಣ ಪಿಂಚಿತ್ತಿನ ಕಾಲುಡು ಯೋಚನೆ ಮಲ್ತೊಂಡೆ ಆಲೋಚನೆ ಬಿಡೊಂಡೆ ಆ ಎನ್ನ ಹಿರಿಯರ ಬಾಳು ಬದುಕುಂಚಿತ್ತಿನ ಕಾಲುಡು ಸತ್ಯ ಪಾರೊಂದೆತ್ತಂಡು ಧರ್ಮನಿಗೆ ತೊಂದಿತ್ತಂಡು ಎನ ಕಾಲ ಗುಂಜಿ ದಾಂತೆ ಪೂರ್ಣತ ಪಂಡಿಡು ಕಡೆ ಕನ್ನಡಿ ಕೊಡಿದುಕ್ಕೊನು ಜಬುಡ ಒಂದು. ಅರೆಬಾವಿ ಬದ್ದೊಂಜಿ ಬೈದೆರೆ ನೋಡಗೂಡೊಂದು ತೆಂಕಾಯಿ ಕೊಂಗಡ ದೇಶ ಕುಂಟಾಲ ತಂತ್ರನ ಚವಾಡಿಗೆ ಬತ್ತುಂಚಿತ್ತನ ಕಾಲ. ಯಾಪಲ ಬರಂದಿನಾಯಿ ಇನಿದಾನೆ ಬತ್ತ ಕಾಂತೋ ಬಂಡದು ಕುಂಟಾಲ ತಂತ್ರಿಲೆ ಕೆನ್ನಂಚಿತ್ತನ ಪೊತ್ತು ತಂತ್ರಿಲೆ ಎಂಕಲ ಊರುಡು ಆಲ್ರೆಜ್ಜಿ ಬಾಲ್ರೆಜ್ಜಿ ಕಲ್ವೇರ್ನ ಕಟುಕಪಟ್ಟ ಹೆಚ್ಚಾದು ಪೋಂಡು ಪಚ್ಚ ಬಗೆಲ್ಡೆ ಮಾನವತಿ ಪೊಣ್ಣುಲ್ನ ಮಾನನಿ ಹರಣ ಪಿಂಚಿತ್ತನ ಕಾಲಬತ್ತನ ತಂತ್ರಿಲೆ ಇರೆಬೂಡು ಕಲ್ವೇರನ ಪತ್ತುನ ಶಕ್ತಿಲುಂಡ ತೇಟೊಂಜಿಂಗ್ ಒಚ್ಚಿದು ಗುರುವಾರ ಪಂಡದು ಕೆನ್ನಂಚಿತ್ತನ ಪೊಟ್ಟು. ಓಭೂತ ಬೋಡು ಕಾಂತೋ ನಿಕ್ ಮಲೆಭೂತ ಮೈಸಂದಾಯನ ಪಿಲಿಭೂತ ಬಿಲ್ಚಂಡಿಯ ನಾಲ್ಕೈತ ಸತ್ಯ ಬೋಡ ಆಜಿಗೈತ ಶಕ್ತಿ ಬೋಡ ಓ ಬೋಡು ಕಾಂತೋ ಬಂಡದು ಕೆನ್ನಂಚಿತ್ತನ ಪೊಟ್ಟು. ಕೊರ್ಪರಂದಾಂಡ ಯಾನು ಬದ್ದ ಒಪಿನಿ ಬಂಡದ ಅಂಡ ಕಪ್ಪು ಮೋನೆಗೊಂಜಿ ಬೊಲ್ದು ಬೊಟ್ಟ ಪಾಡ್ನ ಸತ್ಯನಂಜಂಕು ಒಚ್ಚಿದು ಕೊರುವರ ಪಂಡದು ಕೆನ್ನಂಚಿತ್ತನ ಪೊಟ್ಟು. ಕಾಂತೋ ವಾಭೂತನಾಂಡಲಾಕೇನು ಅಲೆನು ಮಾತ್ರ ಕೆನಡ ಅಲೆನು ಕೇನಿನಾಯನ ತುಯಿನಾಯನ ಕಣ್ಣು ಪೊಟ್ಟ ಅದುಬು ಹಾಂಕಾರಡು ಪಾರ್ವೆಂದ ಪಾರ್ನಾಯನ ಕಾರು ತುಂಡ ಅದುಬು ಪಾರ್ನಾಯನ ನಾಲೈ ಮಗರಂದು ಅಂಚಿತ್ತಿನಾಯನ ಅಂಚಿತ್ತನ ಸತ್ಯನು ಕೊನದು ನಿಕ್ಕ ಅಲೆರೆ ಸಾಧ್ಯನ ಪಂಡದು ಕೆನ್ನಂಚಿತ್ತನ ಪೊರ್ತು. ಕೊರ್ಪರಂದಾಂಡ ಯಾನು ಕೊಂಡು ಬೋಪಿನಿ ಬಂಡದ ಅಂಡ ಅವೇ ಸತ್ಯನು ಬಂಡದು ಹಠ ಕಟ್ಟದು ಜಲಪಕ್ಷಿ ಪೊರ್ತುಡು ಕೊರಂದಿ ಭೂತನು ಕೊರಡು ಬಂಡದ ಅಂಡ ಈ ದೇಶ ಸುತ್ತೊಡು ಭಾಷೆ ಕಲ್ಪೊಡೊಂದು ಬಂಡಿರಿ ಕಾಂತು ಬೈದೆ ಗೆಂತು 30 ದಿನ ಪೋಡಂದ ದೇಶ ತಿರುಗದು ಭಾಷೆ ಕಲ್ತೊಂದು ಇರುವರ ಕುಂಟಾಲ ತಂತ್ರನ ಚವಾಡಿಗೆ ಬರ್ತದೆ. ಯಾನು ಬೈಕಿನ ಭೂತನು ಎಂಕ ಕೊರ್ಲೆಯಿಂದ ಪನ್ನಗ ಆಟಿಡು ಅಂಗಾರ ಪೋಪಿನ ಬುಧವಾರ ದಿನ ತಾನಿ ಒರ್ಕಣ್ಣ ಬಜ್ಜೇಡು ಮುಕ್ಕನ್ನ ತಾರಾಯ್ಡು ಒರ್ಂಬ ತುಂಬೆದ ಪೂಟು ಗಂಧದ ಗುಳಿಗೆಡು ಬಂಗಾರದ ಕೊರಳಾದ ನಿನ್ನ ಕಾಂತು ಬೈದರ್ನ ತೆರಂಗಗೂ ಒಚ್ಚಿದು ಕೊರಂಡು ನನ್ನ ತೆನ್ಕಾಯಿ ರಾಜ್ಯ ಬುಡೊಂಡ ಬಡಕಾಯಿ ರಾಜ್ಯ ಪಸೊಂಡ ನಂಬುದು ಆಜಿ ಮೂಜಿ ದಿನ ಕರಿಯೋಡ ಅಂಡ ಕಲ್ವೇರನ್ನು ಪತದು ಕೊರಿಯ ಅಧರ್ಮನು ತರ್ತ ಧರ್ಮನು ವರ್ತ ಕಾಂತು ಬೈದನ ಧರ್ಮ ಸಿಂಹಾಸನಡೆ ಮಾಯ ವಿಜೃಂಭಣೆ ಮೆರೆಂದು ಬರ್ಪಿಂಚಿತ್ತನ ಕಾಲ. ದೂರನು ದುರ್ಜನ ಕೊರಿಯರು ಕಾಂತು ಬೈದೆ ಒಲ್ಲ ಒಲ್ತೊಂಜಿ ಕಾಟು ಬೂತನು ಕೊನತೆಂಕಲೆ ಆಲ್ರೆಜ್ಜಿ ಬಾಲ್ರೆಜ್ಜಿ ಕಂಡೊಡು ಕಾಟ ಇಲ್ಲಡ್ ಮುರಿಯ ದೀಪಿನ ತಿಥಿ ಬೈದನು ಸ್ವಾಮಿ ಪಂಡದು ದೊಡ್ಡಣ್ಣ ಸೇಮಿಗೇರಿಗೆ ಚಿತ್ತನ ಕಾಲ. ಲೆಬುಡಾಯಿ ರಾಜಸ್ಥಾನದ ಕಟ್ಟೆಗೆ ಒಂಜ ನಂಬುದಿನ ಭೂತನು ಗುಡ್ಲ ಇದಿನ ಸುಂತಲ್ಲಾಡಿ ಇರುವೈಲಿ ಇರಂದಾಲ ಪಟ್ಟನು ಗುಡ್ಲ ಬಂತಿಂಚಿತ್ತನ ಅಪ್ಪಣೆ ಅರಸುಳ್ಳ ಬರ್ಪುಂಚಿತ್ತನ ಕಾಲ. ಊರು ನಾಂಡಲ ಬುಡುವೆ ಸ್ವಾಮಿ ಇಲ್ಲ ನಾಂಡಲ ಬುಡುವೆ ಎನ್ನ ಅಪ್ಪೆಲಕ್ಕತ್ತಿನ ಸತ್ಯನು ಮಾತ್ರ ಬುಡೆಯ ಬಂಡದು ಕಡೆ ಕನ್ನಡಿ ಕೊಡಿದುಕ್ಕನು ಜಬುಡ ಒಂದು. ನಿನ್ನ ಮನೆ ಮಂಚವನು ತರೆಟು ತುಂಬೊಂದು ಸಿಕಾಯಿ ಗುಂಡಿ ಕಡತದ ನಡುಕುತೆಗೆ ಬರ್ಪಿಂಚಿತ್ತನ ಪುರ್ತುಡಂಜಿ ಬಾತ್ಯರನು ಪನ್ನುಂಡಿ ನಿನ್ನ ನಂಬಿನೈಕ್ ಎಂಕ್ ದಿಕ್ಕದೇ ಶಾಂತಿಲಕ ಮಲ್ತ ತಂದು ಪನ್ನಗ 7 ವರ್ಷದ ಪೊಣ್ಣು ಬಾಲದ ಉರ್ವಾದಯಗೆ ಧೈರ್ಯದ ನುಡಿನು ಕೊರೊಂಡ ಕಟಮಾರ ಮನೆಗೆ ಪೊಕ್ಕೊಂಡ ಪಟ್ಟದಾನಿಗೆ ಮರಳು ಪತ್ತ ಉಂಡ ತೊಟ್ಟಿಲ್ದಿತ್ತಿನ ಶಿಶುಬಾಲೆಗೆ ಪಾರ ಪಾಡೊಂಡ ಕಿತೆಟಿತ್ತಿನ ಗಿಟ್ಟೆರ ಮೇಲೆಗೆ ನುರೆಕಕ್ಕ ಉಂಡ
నోట నిమిత్తొడే తూపించెత్తున పొట్టు ధీరాశిడే తోజి బర్పుడు కాంతుబైదే నమ్ముదినంచెత్తున మామల్లమాయ మునిదొలు పంపించెత్తున తీర్మాన కాంతుబైదన పిరలెపుడాది ఆయన పుదడు భూమిద బుడును ఉత్తరంబలి బుడుకొరి ఎరన్నాండ ఘోర రూపొడెత్తిన శక్తియాన్ని శాంత రూపుకు బరువే పంపించెత్తున బలుభాషిన ఆకాలుగు కొర్నంచెత్తున మాయ ననా కాంతుబైద నిక్కాండ కులుదు పట్ಟ ఎంకాంಡ నడత పట్ಟ పంపించెత్తున ತೀರ್ಮಾನನು ಮಲ್ತೊಂದು ಕಟ್ಟೆರ್ದು ಕಟ್ಟೆ ಗಡುರ್ದು ಗಡು ರಾಜ್ಯೋರ್ದು ರಾಜ್ಯ ಜತ್ತು ಬಿದೊಡೊಂದು ಬಂದಾಗ ಯಾವ ರಾಯನ ಕಲುಗಿ ಸಂಸಾರದ ಭಕ್ತಿಗೆ ಮೆಚ್ಚಿದ ದೀತನ ದೃಷ್ಟಿ ಊರ್ಧನಂಗುಷ್ಟ ಅರದನ ಜಡೆ ಪಂಪಿಂಚಿತನ ಲೆಕ್ಕಾಚಾರ್ಯಕಲಿ ಮನುಷ್ಯ ಮಾತ್ರ ಮದಿಪೆನ ಸಾಧ್ಯಪ್ಪೆ ತಾನೇ ఇప్పుడు అహంకారుడావుడు ఆడంబరావుడు కొర్పించిత్తిన సేవెత్తి ఎంకల సంసారను బొల్పుడు పాడినంచెత్తిన సత్యలు గుంజి బొల్పుద సేవను పురుడు పంపించేది నిన్ను నేడు భయభక్తిడు కొరనంచెత్తిన సేవె ఆనిలేటే బోడాదు ఇనికి తోపాదిన దినమాన మల్పాదిన మన్నామూర్త పాడాదిన గజగంబ ఏరాదిన చెప్పరదొంప పుత్తాదిన మత్తర్నే ಕೆರ್ಪಾದಿನ ಮಗಮೂರ್ತಿ ದೀಪಾದಿನ ಪುತ್ತೆ ಬಲಸಾದಿನ ಪಂಚವನ್ಯಾರ ಕಟ್ಟಾದಿನ ಬಲ್ಲೊಲಿ ದೀಪಾದಿನ ಬಲಿಮುತ್ತ ಈ ಕೊಟ್ಟುಡು ಹಿರಿಯಾಕಲು ಮಲ್ತಿಂಚಿತ್ತಿನ ಕಟ್ಟು ಬಲ್ಲಾಕಲು ಮಲ್ತಿಂಚಿತ್ತಿನ ನೀತಿ ಅನಾದಿ ಕಾಲದ ಕಟ್ಟು ನಮ್ಮವು ಪೂರ್ವ ಕಾಲದ ಪದ್ಧತಿ ಭೂತಾಳ ಪಾಂಡ್ಯದ ನಿರ್ಧಾರ ತುಳುವನಾಡು ಪರಶುರಾಮ ಸೃಷ್ಟಿಡು ದೇವರಿಗೆ 2 ಕೋಟಿ ಕಟ್ಟೆದ ಪೂಜೆ ನಾಗಗಾಪುಡು ನಾಗಮಂಡಲ ಬ್ರಹ್ಮಗಾಪುಡು ಬ್ರಹ್ಮಮಂಡಲ ನಾಂಡ ನಿಗಲಂಚಿತ್ತಿನ ಮಾಮಲ್ಲ ಶಕ್ತಿಲಿಗೆ ಗಿಂಡದ ಪೇರು ಸಿಂಗಾರದ ಸೇವೆನೇ ಪಂಪೊಂಬತ್ತಿನಂಚಿತ್ತಿನ ಕಟ್ಟುಪಾಡು ಆನಿಲೇಟೆ ಬೋಡಾದು ಜಾಕೃತ ಸಂಸಾರನು ತಾವುಡು ರಾಜಸ್ಥಾನುಗಳೆಪ್ಪಾದು ಲಪ್ಪ ಹಂಚಿತ್ತಿನ ಪಡಿಯರಿ ಕೊರ್ಪ ಹಂಚಿತ್ತಿನ ಎಣ್ಣೆಬೂಲ್ಯ ಸ್ವಾಮಿ ನೀರನೇ ಜಲಕಮಲ್ಪಾದು ಮೈಲನ ಮಾಪಾದು ಮಡಿನ ತುತ್ತಾದಿಂಗಳ ತುಂಬ ದಿಕ್ಕಡು ಉಂಟಾ ಹಂಚಿತ್ತಿನ ವೇಲಾಗರ್ನಿಗೆ ನಿರ್ಣಯದ ಪಾಲು ಕೊರ್ಪ ಹಂಚಿತ್ತಿನ ಸೇವೆಡು ಅನೇಕ ತರದ ಹೆಚ್ಚಿಕಮ್ಮಿ ಏರಿಕೆ ಜಪ್ಪಲಿ ತಪ್ಪು ದೋಷ ವಿಷಮೃತದ ಪಾಲುಪ್ಪೆರೆಯು ಹೆಚ್ಚಿಕಮ್ಮೆತ್ತಿನ ಸರಿಕೆ ಮಲ್ತನೋಡು ತಪ್ಪು ದೋಷತ್ತಿನ ದೂರದೀಪವನ್ನೋಡು ವಿಷೆತ್ತಿನ ಗರುಡಬಾಯಿಗೆ ಪಾಡುಡು ಕಾಲುಗೆಂಕಲ ಹಿರಿಯ ಬಾರಿ ಕರ್ತವ್ಯ ಗುಂಜೇದ ಪಡುದು ಭಾಷೆಯನ್ನು ಕೊಡ್ತಾ ಓ ಕಾಲುಗು ಪತ್ತಪ್ಪ ಜೋಕುನಿಗೆ ದತ್ತಬಲ ತುಡುಂದು ನಟ್ಟಕೈನ ಜೋಡಣೆ ಮತ್ತು ಸ್ವಾಮಿ ಪಂಪಿನ ಭಯಭಕ್ತಿ ಕುಂಚದ ಮಣ್ಣಿನ ಕಲ್ಲೆಪ್ಪುವಾರ ಆ ಕಾಲಕ್ಕೆ ಕುಂಚನು ಬಿಡುಪ ಜಿಡನರಪ್ಪ ರಾಜ್ಯದ ಕಾಲಕ್ಕೆ ಮರಿತ ರೂಪಡು ಪರತೊಂದು ಬರ್ಪೆ ಪಂಪಿಂಚಿತ ಈ ಪುರ್ತೂರು ಗ್ರಾಮ ದೇವರನ್ನ ಪಾದನು ಬತ್ತಲ ಸೀಮದೇವರನ್ನ ಬಲಾಬಲಿಕೆಯನ್ನು ಬತ್ತನ್ನ ಇನ್ನ ಮೂಲ ಸ್ಥಾನದ ರಾಪುನು ಬತ್ತಲ ಆಕಾಶ ಬುಡ್ಲ ಭೂಮಂಡಲುಡಾವನ್ನ ಭೂಮಂಡಲ ಬುಡ್ಲ ಇನ್ನ ಪಡಲಿಡಾಲ ಇನ್ನ ಪಡಲಿ ಬುಡ್ಲ ಒಂದು ಶುಭಮುಹೂರ್ತ ಶುಭ ವೇಳ ಆಗಲಿಗೆ ಎಂದು ಪಂಪಾದು
ಕಣ್ಣೀರನ್ನು ಮುಚ್ಚಾದ ಅದೇ ಬದುಕಲಾಗಿ ಮಾಯ ಕಟ್ಕೊಳ್ತೀವಿ.